ಸೀಮೈ ಗಂಡ ರೈತಿ ಅಲ್ಲ ಪಂತಿಂಡ ಕೆರೆಂಗ್ ಆನಾಡು ಮೆಲ್ಲ ಬೂರೊಡ್ಚಿ ವೀಡಿಯೋ ಒಂದುಂಡು ವೀಡಿಯೋ ಅಂತ ಗೇಪಲ ಬೂರ್ನನೆ ಅಂಡಿರ್ನ. ಹಾ ಹಾ ಹಾ, ಕಿನ್ನರ್ ಜಾಸ್ತಿ ಗೋಪಾರ ಪುಂಡು. ಕೊಡಪ್ಪಿತ್ತ. ಕಣ್ಣು ಬಂದ್ಬದಲ್ಲ ಅಲ್ಲ ಜನ. ಲಚ್ಚು ದಾತವು ಖಾರದಾಲೆ ಬಿತ್ತು ಓದಿನಿ ತಿರ್ತು ಮಾಡಲೆ. ಹಾಯ್ ಮಾತರಗ್ಲ, ನಮಸ್ತೆ. ಸೊ ನೀ ಅಗೈನ್ ತೋಟಕ್ಕೆ ಹೋಗಿಲ್ಲ, ತೋಟದ ಬ್ಲಾಗ್ ಇನಿ. ಏರ್ ಮಾತ್ರ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ಜರದೆ ಉಂಟು. ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ಬಿಡುದಿಲ್ಲ ಅಂಚನೆ. ವಿಜಯ್ ಕವಿತಾಸ್ ವರ್ಲ್ಡ್ ಕನ್ನಡ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ಪಾನಂದು ಬಲೆ ಅಂತ ಬ್ಲಾಗ್ ಶುರು ಮಾಡ್ತೀರ. ಸೀಮೈ ಗಂಡ ರೈತಿ ಅಲ್ಲ ಪಂತಿಂಡ ಕೆರೆಂಗ್ ತೋಪಲೆ ತೂತ ಬಡಾಪುಂಡು ಎಂಕಲ ಉಂಡಾ ಒಂದು ಕೆರೆಂಗ್ ಹಾಕ್ತೀನಿ ನಂದು. ಉಂಡು. ದೆಪ್ಪುಲ ಎಂಜಾಂಡ ತುಕ ಒಂಜಾಂಡ್ಲ. ದೆಪ್ಪುಲೆಗೆ ಓ ಮಲ್ಲ ಉಂಡು. ಬಾ ಅವು ನನಲ ಒಂತೆ ಬೊತ್ತಿ ದಿನ ದಿನ ಇತ್ತುಂಡ ಮಲ್ಲ ಆತು ಮಾರೆ ಮಸನ ಅಂತಾರ. ಇಜ್ಜಿ ಜಾತಿ ಜಾತಿಜಿ ಒಕ್ಕಡೆ ಅಂತದೆ. 12 ರೂಪಾಯಿ ಅಂತ. ಇಜ್ಜಿ ಇರು ಪೊಕ್ಕಡೆ ನನ್ ಪೊಡತಿ. ಮೂರನೇ ಕೊಂಡ. ನೆಟ್ಟುಪ್ಪ ಇಜ್ಜಿ ಅಲ್ಲ ತಿನ್ಪುನೆ ಐನ್ ಮಣ್ಣುಡೆ ನರ್ಕದಾರ್ ಇದು ಭಾವನ ನರ್ಸರಿ ತುಲಿ ನರ್ಸರಿ ತೋಜದೆ. ಖಾಲಿ ಆತನ ಅದಿಪ್ಪು. ಆನಾಡು ಮೆಲ್ಲ ಬೂರೊಡ್ಚಿ ವೀಡಿಯೋ ಒಂದುಂಡು. ವೀಡಿಯೋ ಅಂತ ಗೇಪಲ ಬೂರ್ನನೆ ಅಂಡಿರ್ನ. ಎಂಕೊರ್ಚಿ ಮಣ್ಣದ ಮಣ್ಣೆ ತಿನ್ಪುನು ಮಂಗ. ಇಂದೇ ಈ ರೀತಿ ಮುಲ್ಪ ಅಂತಾರ ಐಟಿ ಏತ್ ಪಿಜಿನ ಉಂಡುದುಲೆಗೆ ಪಿಜಿನ ಯಾವ ಬಲೆ ತಾಯ್ ಕೆಲಸ ತಿನ್ನೊಂದಿಲ್ಲ ಇಂಕ ಕೊರ್ಲದಕ್ಕ ಮರ ಕೆರೆಂಗ್ ಹತ್ತತ ಕೆರೆಂಗತ್ತ ಖಾಲಿ ಬೂರು ಕೆರೆಂಗ್ ಪೋಡಿ ಪೋಡಿ ಮನ್ಪುನ ಮಾತ ಬೆಲೆ ಬೆಲೆ ತೋಟಗೈ ಬೇಲೆ ಬೇಲೆ ಫಸ್ಟ್ ಬೊಕ್ಕ ತಿನ್ಪುನ ಎಂಕಲ ಬಡ ಹೌಲ ಬುಂಡ ಬೊರ್ಚಿ ಎಂಗ ತಿನ್ಲೆ ಇರೆ ಬಡಾಪುನ ತಿನ್ನಿ ಬೇಂಡ. ಮೋನೆ ತೂದು ದಾನೆ ಇಂಚ ನೆನಪೊರ್ಚಿ ದಾಯ ಪಂಡ ನಿದ್ರೆಲ್ಲ ಬತ್ತಿ ತುಲೆ ಪೂಜಾಲ್ ಬರ ಇಂಚ ಆತನು ಏಪಲ ಪನ್ಪಲಕ. ಅಮ್ಮ ನ್ಯಾಚುರಲ್ ಹೇರ್ ಆಯಿಲ್ ಉಂಡು. ಒಂದು ಡ್ಯಾಂಡ್ರಫ್ಗು, ಹೇರ್ ಫಾಲ್ಗು, ಲಾಂಗ್ ಹೇರ್ಗ್, ಬ್ಲ್ಯಾಕ್ ಹೇರ್, ಶೈನ್ ಹೇರ್ಗೆ ಮಾತೆಗ್ಲ ಹೆಲ್ಪ್ ಆಗ್ಬೋದು. ಸೊ ನಿಕ್ಲೆಗ್ಲ ಬೋಂಡ್ ಇತ್ತಂಡ ಡಿಸ್ಕ್ರಿಪ್ಷನ್ ಫೋನ್ ನಂಬರ್ ಉಂಡು. ಸೊ ಐಕ್ ವಾಟ್ಸಪ್ ಹಾಯ್ ಮೆಸೇಜ್ ಮಾಡಿ ನಿಮಗೆ ಪೂರ ಡೀಟೇಲ್ಸ್ ಬರ್ಕೊಂಡು ಓಕೆನಾ. ಸದ್ಯಕ್ಕೆ ತೋಟಕ್ಕೆ ಬೈದ ಮಕ್ಕ ಬಾಯ್. ಹಾ ಹಾ ಹಾ, ಒಕ್ಕಡೆ ದೆತ್ತೀನಿ ಬೋಲೇದನ್ನ ದೆತ್ತಂಡ ತರ್ರೆ ನನ್ನಲ್ಲ ಆತಂದ ಇಟ್ಟು ನನ್ನಲ್ಲ ಆತಂದ ಇಂಕ ಎಲ್ಲಿ ಅಪ್ಪನ ಆಯ್ತಾ ನೀರು ಪರ ನಿತ್ತ ಸೂಪರ್ ಅಪ್ಪನದ ಅಲ್ಲ ಜೋಕುಲಾಕ ಜೋಕುಲಾಕ ಅನ್ಪುನು. ಹ್ಮ್, ಯಾನ್ ಜೋಕುಲತ್ತು ನಾನೊಂಜಿ ಬಾಲೆದ ಅಪ್ಪೆ ಬೇಂಡ. ಆಸೆ ಆಪುಂಡು ಅಲ್ತುಲ ಕಡ್ನಲ. ಹ್ಮ್, ಯಾರು ಯಾರು ಎಂಕದಾಲ ಆಸೆ ಆಪುಜಿ ಹಾ. ಬೋಡಂಡ. ಬೋರ್ಚ್ ಎಂಕ್ ಈರ ತಿನ್ಲಿ. ತಿನ್ಪುನತ್ತು ಬರ್ಪುಣೆ. ಒರ ಜಾರ್ದು ಬೂರ್ಲೆ ಈಗ ಕಂಟೆಂಟ್ ಆಪುಂಡು. ಕಂಟೆಂಟ್ ಆಪುಂಡು. ತಿರ್ತು ಪಾಡ್ದು ಪೋಯೆರ್ ಐಟ್ ಒಂಜಿ ಕಜಿಪಾತ ಅಂದ. ಪೋಯಿಲ್ಲ. ಯಾನ್ ತಿನ್ಪುಜವು ಪುಂಬೆ ಚಟ್ನಿ ಯಾನ್ ತಿನ್ಪುಜವು ಮತ್ತ ಗೊತ್ತುಂಡಾ. ಹಾ ಓಲ್ ಮೂಲೆ ನೀ ಪಂತಿ ಮುಲೆ ಓ ಕಂಡನಿ ಕಂಡನಿ ಇನ್ನ ಬಡದಿನ ಬಗ್ಗೆ ಒಂಜಿ ರಡ್ಡ್ ಪಾತೆರ ಬಲ್ಲೆ. ಪೊಕ್ಕಡೆ ಮಡಿಪು. ಎನ್ನ ಬಗ್ಗೆ ಪಾತೆರ ಇದಕ್ಕೆ ಆತ್ಲ ಉದಸ್ಸಿನಾನ ಆತ್ಲ ಉದಸ್ಸಿನಾನ ಆತ್ಲ ಉದಸ್ಸಿನಾನ ಅತ್ತು ಆತ್ಲ ಅಂದುವ ಕೇರ್ಲೆಸ್ ಆಗ ಬೊಡೆದಿ ಬಂದ ಹಾ ಪಲ್ಲೆ ಆ ಡೈಲಾಗ್ ಬರ್ಕೊಂಡು ಗೈಸ್ ಇತ್ತೆ ಕಾತುಗುಲ್ಲೇ ಹಾ ಪಲ್ಲೆ ಇತ್ತೆ ಗುಂಡಿ ಗುರ್ದಾರ ಹಾ ಪಲ್ಲೆ. ಕಾಲೇಜ್ ಓಲ್ ಅಣ್ಣ ಬರೀತೇನಾ? ಓಲುಂಡು. ಓಲ ಪಂತಿ. ಓ ಪಂತಿಯಾ? ಅತ್ತಿತ್ತೆ ಪಲ್ಲೆ ಇಂಕ್. ಪಲ್ಲೆ ಒಂಜಿ ರಡ್ಡ್ ಪಾತೆರ ಪಲ್ಲೆ ಬೊಕ್ಕ ಮೊಬೈಲ್ ದೀಪೆ. ಪಲ್ಲೆ ಪಲ್ಲೆ ಪಲ್ಲೆ. ನೆನಪನ ಪನ್ಪೆರ್ಲಿಕ್ಕ. ನೆನಪಾಂಡ ಆತಲ ಯೋಚನೆ ಅನ್ಪೊಡಿ. ಒಂಜಿ ಬೊಡಿದಿನ ಬಗ್ಗೆ ಪನಿಯರೆ. ಬೊಡಿದಿ ಪಾಪನ ಜೋರ, ಬೊಡಿದಿ ಪಾಪನ ಜೋರ. ಬೊರ್ಚಿ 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 ಬೊರ್ಚಿ. ಬೊರ್ಚಿಯಾ ಬೊರ್ಚಿಯ? ನಾನು ಬುಡ್ಪುಜಿ. ಪನ್ಲೆ, ಬೊಕ್ಕ ಮೊಬೈಲ್ ದಿಪ್ಪೆ. ಪಂಡು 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 ಪಂಡದ ಬುಡಿತು. ವಲ್ಲೆಜಿ ವಲ್ಲೆ. ಬೊರ್ಚಿ ಯಾವ್ ಬೇತೆ ಕಂಟೆಂಟ್ ಇದ್ರೆ ಪನ್ಪೆನಿ. ಎರೆ ಕಂಡ ನಿನ್ ಕಂಟೆಂಟ್ ಕೊರ್ಪೆರಿ ಗೈಸ್. ಪಲ್ಲೆ. ಕಂಟ್ ಐನ ಆಫ್ ಅನ್ ಪನ್ಪೆ. ಪನ್ ಬೊರ್ಚಿ, ಕೋಪ ಪುಂದುಲ್ಲಗೆ. ಇನ್ನು ಕೋಪ ತಿನ್ನರೆ ಗಾಣಿ. ಈರ್ ಪಂತಿ. ಎಂಕಿನ್ನರ್ ಜಾಸ್ತಿ ಕೋಪಾರ ಪುಂಡು. ಕೊಡಪ್ಪಿತ್ತ. ಹಾ, ಐಫೋನ್. ಐಫೋನ್. ಲೋನ್ ಲ ಸಂದೀಜಿ ಅಪ್ಪ. ತೂಲೆ ಗೈಸ್, ಪಂತಿಜ್ಜಿನ ಇಂಚ ಗುಂಡಿಗೆ ಚಾತದ ಪಂತಿ ಅನ್ಪೋಡು ದಾದಾ. ಪಂತಿ ಬೇಗ. ಗೊತ್ತು ನಿಂಗೆ ಪಂತಿ ಯಾರ ಉಂದು? ಏ ಹೇ, ಬೊಕ ಮುಲ್ಪ ಏರೆಗ್ ದೀತನೆ ನೀ? ಯಾನೆ ಬೇರೆ ಪುಣೆ, ಈರ್ ಬೇರೆ ಪಾರ ಒಂತೆ ಬೇರೆದು ಮಲ್ಲ ಜನ ಆಪುನೆ. ಗೈಸ್, ಪೊಕ್ಕ ದಿಕ್ಕಗ ಇದಿನ ಗಣೇಶರಿ ಉಗ್ರ ರೂಪ ತಾಳ್ವೇರು. ಬಾಯ್ ಲಚ್ಚು. ಓಕೆ, ಮಂಜದೊಲೆಗೆ ಗುರು ಅಂತ ಶಿಷ್ಯ. ಮಾಡ್ಲಿ. ಹ್ಮ್. ಮೂರನೇ ಕೊಟ್ಟಿಲ್ಲ. Back to home. Bye. ಅಡೆ. It's back to home. Video ಮಾಡ್ತಾರೆ ಅಲ್ಲಿ ಬೆಟ್ರೆ ಇಂತ ಕೊರ್ನೆ ಪಾಠ. ಹಾಯ್ ಕಿನ್ನಿ, ಮಾಮನೊಟ್ಟಿಗೆ ಕೂಚಿದ್ದೀನಾ? ಮಾಮನೊಟ್ಟಿಗೆ ಕೂಚಿದ್ದೀನಿ. ತೆಲಿಕೆಲಜ್ಜಿ ಒಂಜಿ ಚೂರು ವೀರ್ ಮಗ ಮಾಮ. ಆ? ಮಾಮ ಮಾಮ ಮಾಮನೊಟ್ಟಿಗೆನಾ ಕೂಚಿದ್ದೀನಿ? ಆ? ಮಾಮನೊಟ್ಟಿಗೆ ಕೂಚಿದ್ದೀನಿ. ಆ ಚಿಲ್ಕಿಲಿ. ಓಹ್ ಎಸ್, ಒಂದು ಬಯ್ಯಗ್ ವ್ಲಾಗ್ ಕಂಟಿನ್ಯೂ ಮಲ್ತೊಂದುಲ್ಲೆ. ಲಚ್ಚನೊಟ್ಟಿಗೆ ಗೊಬ್ಬರ ಬೈದೆ, ಲಚ್ಚನೊಟ್ಟಿಗೆ ಗೊಬ್ಬರ. ಸೊ ತೋಪಾಡಲೇನು ಲಚ್ಚು? ಲಚ್ಚು ಓಲ್ಲಲು ತೀಯರ ಲಚ್ಚಲು ಅಲ್ನಟಿಗೆ ಗೊಬ್ಬೋಡಿಗೆ ಅಂಚ ಅದು ಏತೆ ಅಲ್ನೊಟ್ಟಿಗೆ ಟೈಮ್ ಸ್ಪೆಂಡ್ ಅನ್ಪುಣ ಅಂಚಿನ ಪೊರ್ತು. ಒಂಜಾತ ಅಲ್ನ ವೀಡಿಯೋಸ್ಲ ಮಲ್ಪೆ. ಬೊಕ್ಕೇನಾ? ಸದ್ಯಗಾತಿ ವಿಷಯ ಅದನ್ನ ಪನೊಂದುಲ್ಲ ಅಲ್ಲು ಮಗ. ಓ ದೊಡ್ಡ ಪೋಯಿನಾ? ದೊಡ್ಡ ಪೋಯಿನೆ ಪಾಪತ ದೊಡ್ಡ ಒಲೆ ಪೋಯಿನಿ ಪೊನ್ನು ದೇಪ ಬಲೆ. ಒಂದು ಕಿನ್ನಿ ಬಾಬಾ ಇರ್ ಕಿನ್ನಿ ಬಾಬಾನೆ. ಸೆಲ್ಫಿ ವಿಡಿಯೋ ಮನ್ಪೋಡಿಗೆ ಇಂಚಿ ವಾತದ ಪನೊಂದುಲ್ಲ. ತುಲೆ ಕಣ್ಣು ಮನ್ಪೊಂದುಲ್ಲ ಅಲ್ಲ ಆತ ಮಗವ ಕಣ್ಣು ಕುಲ್ಲುನಿ ಲಚ್ಚು. ಹಾ, ಲಚ್ಚು ಕುಲ್ಲು ಅಲ್ಲಿಗೆ. ಹಾ, ಪಲ್ಲೆ, ಹಾಯ್ ಪಲ್ಲೆ. ಕಣ್ಣು ಮನ್ಪೊಂದುಲ್ಲ ಅಲ್ಲು ಕುഞ്ഞಿ ಬಾಬಾ ಅತ ಮಗ ಇರು ಕುഞ്ഞಿ ಬಾಬಾನೆ. ತುಲೆ ತುಲೆ, ನಾಟಕ ತುಲೆ, ನಾಟಕ ತುಲೆ. ಅಂದೆ ಅಮ್ಮ ಅಮ್ಮ ಒಂದು ಅಮ್ಮ ಅಮ್ಮ ಒಂದು ಮಗ. ಈಗ ಪನಿಷ್ಮೆಂಟ್ ಕೊಡ್ದು ಮೂಲ್ಕುಲ್ಲಾದಲ್ಲ ನಾನು ಮುಲ್ತುಲೆಗೆ ಅಂದೆ. ಬಾ, ಮಣ್ಣುಂಡು ಮಗ, ನೀಯೋಡಾತಿ ಮಣ್ಣುಂಡು ಮಗ. ಇದು ಜಿಯಮಿಯಾರಪ್ಪ ಚಾಮಿ ಜೋಜಮ್ ಅಂತಾರೆ. ಜಿಯಮಿಯಾರೆ? ಬಾಬತಾ ಲಚ್ಚು ಬಾಬತಾ. ಅಲ್ಲ ಜನ ಲಚ್ಚು. ದಾತವು ಕಾರ್ದಾಲೆ ಬಿತ್ತೋದಿನಿ ತಿರ್ತು ಬಾಡ್ಲೆ. ಅಲ್ಲ ಜನ ಏರವು, ಆ ಏರವು ಲಚ್ಚು, ಏರವು ಪಪ್ಪ ಬಾರಿ ಜೋರತ್ತಲ್ಲ. ಲಚ್ಚು ಚಾಚಿನಾ? ಹಲೋ ಬಲ್ಲೆ ಪಪ್ಪಾಗ, ಪಪ್ಪಡ ಹಲೋ ಬಲ್ಲೆ ಮಗ. ಹಲೋ ಪಪ್ಪ ಬಲ್ಲೆ, ಪಪ್ಪ ಲಾಲಿಪಪ್ ಕನಲೆ ಪಪ್ಪ, ಬೇಗ ಬರೋಡು ಪಪ್ಪ. ಹಾ, ಕಟ್ಟಾಂಡ ಛೇ. ಗೈಸ್, ಎಂಕ ಲಚ್ಚು ಪನಿಷ್ಮೆಂಟ್ ಕೊಡ್ತಾಲ ಮೂಲ್ ಬತ್ತು ಕುಲ್ದೆ. ಅವು ಕಂಪ್ಲೀಟ್ ವಿಡಿಯೋ ನೆಕ್ಸ್ಟ್ ವ್ಲಾಗ್ ಬರ್ಪುಂಡವೆ. ಎನ್ನ ಅಮ್ಮನೊಟ್ಟಿಗೆಲ್ಲ ಉಲ್ಲಲ್ಲ, ಅಲ್ಲಿ ಜಾಸ್ತಿ ಜಾಸ್ತಿ ಪಾತೆರೋದಿತ್ತಲ್ಲ ಅಮ್ಮನೊಟ್ಟಿಗೆ. ಕೆಲವೊಂದು ಜಾತ ಫನ್ನು ವಿಷಯ ಉಂಟು. ತುಲೆ ಇತ್ತೆಲ್ಲ ತುಲೆ. ಈಗ ಪನಿಷ್ಮೆಂಟ್ ಕೊಡ್ತಾಲ ಮೂಲೆ ಕುಲ್ಲೋಡಿಗೆ, ಅಂಚು ಪಾರ ಬಲ್ಲಿಗೆ, ಇಂಚು ಪಾರ ಬಲ್ಲಿಗೆ, ಸ್ವಲ್ಪ ಓದು ಕುಲ್ದಾಲ್. ಸೊ ಈ ವ್ಲಾಗ್ ತೂಡನ ನೆಕ್ಸ್ಟ್ ವ್ಲಾಗ್ ವೆಯ್ಟ್ ಮಾಡ್ತಾರೆ, ಓಕೆನಾ? ಸೊ ಈಗ ಮೇರ್ ಮಾತಾ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರೆ, ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ವಿಡಿಯೋ ತುಲ. ವಿಜಯ್ ಕವಿತಾ ಸ್ವಲ್ಟ್ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿ ಸಪೋರ್ಟ್ ಮಾಡ್ತೀವಿ ಪನೊಂದು. ಎಲ್ಲದ ವ್ಲಾಗ್ ತಿಕ್ಕ. ಟಾಟಾ, ಬಾಯ್, ಟೇಕ್ ಕೇರ್. ಟಾಟಾ ಅಂಪ್ಲೆ ಮಗ, ಟಾಟಾ ಅಂಪ್ಲೆ, ಬಾಯ್ ಪಲ್ಲೆ, ಬಾಯ್. ಬಾಯ್. ಟಾಟಾ. ಟಾಟಾ. ಕಿನ್ನಿ ಬಾಬಾ ಯಾನ್ ಪಲ್ಲೆ. ಕಿನ್ನ ಹಬ್ಬದ ಕೊಲ್ಲಿ. ಹಾ, ಕಿನ್ನಿ ಬಾಬತ್ತೆ. ಹಾ, ಬಾಯ್.